ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 6/12/23 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ, ಯಾನ್ ನಿಕ್ಲೆಗ್ ಕುಡ ರಾಜಯೋಗೊನು ಕಲ್ಪದ್ ರಾಜೆರ್ನ ರಾಜೆರಾದ್ ಮಲ್ಪುವೆ. ಈ ಕುಡ ಪನ್ಪುನ ಶಬ್ದೊಡೆ ಇಡೀ ಚಕ್ರ ಸಮಾವೇಶವಾದುಂಡು. ಪ್ರಶ್ನೆ: ಬಾಬಲ ಸಹ ಪ್ರಬಲವಾದುಲ್ಲೆರ್, ಮಾಯೆಲ ಸಹ ಪ್ರಬಲವಾದುಂಡು. ರಡ್ಡ್ ಜಂತ ಪ್ರಬಲತೆ ದಾದಾದುಂಡು? ಉತ್ತರ: ಬಾಬಾ ನಿಕ್ಲೆನ್ ಪತಿತೆರೆರ್ದ್ ಪಾವನಾದ್ ಮಲ್ಪೆರ್. ಪಾವನಾದ್ ಮಲ್ಪುನೆಟ್ ಬಾಬಾ ಪ್ರಬಲವಾದುಲ್ಲೆರ್. ಆಯ್ನೆರ್ದವರ ಬಾಬನ್ ಪತಿತ ಪಾವನ ಸರ್ವಶಕ್ತಿವಂತ ಪಂದ್ ಪನೊಡಾಪುಂಡು. ಮಾಯೆ ಕುಡ ಪತಿತಾದ್ ಮಲ್ಪುನೆಟ್ ಪ್ರಬಲವಾದುಂಡು. ಸತ್ಯ ಸಂಪಾದನೆಡ್ ಗ್ರಹಚಾರ ಈ ರೀತಿ ಕುಲ್ಲುಂಡು. ಲಾಭೊಗು ಬದಲಾದ್ ನಷ್ಟ ಆವೊಂದು ಪೋಪುಂಡು. ವಿಕಾರದ ಪಿರವುಡು ಮಾಯೆ ಬುದ್ಧಿನ್ ಭ್ರಷ್ಟಾದ್ ಮಲ್ಪುಂಡು. ಆಯ್ನೆರ್ದ್ವಾರ ಬಾಬಾ ಪನ್ಪೆರ್, ಜೋಕ್ಲೆ ದೇಹಿ ಅಭಿಮಾನಿ ಆಪುನಂಚಿನ ಪುರುಷಾರ್ಥ ಮಲ್ಪುಲೆ. ಗೀತೆ: ಎಂಕುಲು ಆ ಮಾರ್ಗದ ಲೆಕ್ಕ ನಡಪೊಡು. ಓಂ ಶಾಂತಿ. ನಿಕುಲು ಜೋಕುಲು ವಾ ಮಾರ್ಗದ ಲೆಕ್ಕ ನಡಪೊಡು? ಅವಶ್ಯವಾದ ಮಾರ್ಗೊನು ತೊಜಿಪವನಂಚಿನಾರು ಉಪ್ಪೊಡು. ಮನುಷ್ಯರು ತಪ್ಪಾಯಿನ ಸಾದಿಡೆ ನಡಪೆರ್. ಆಯ್ನೆರ್ದವರ ದುಃಖಿ ಆಪೆರ್. ಇತ್ತೆ ಏತೊಂಜಿ ದುಃಖಿ ಆದುಲ್ಲೆರ್. ದಾಯೆ ಪಂಡ ಆರ್ನ ಮತತ ಲೆಕ್ಕ ನಡಪುಜೆರ್. ಉಲ್ಟಾ ಮತೊನು ಕೊರ್ಪುನಂಚಿನ ರಾವಣ ರಾಜ್ಯ ಸುರು ಆತಿನೆರ್ದಿಂಚಿ ಮಾತೆರ್ಲಾ ಐತ ಮತತ ಲೆಕ್ಕ ನಡತೊಂದು ಬೈದೆರ್. ಬಾಬಾ ತೆರಿಪೈರ್, ನಿಕುಲು ಈ ಸಮಯಡು ರಾವಣನ ಮತ ತುಡ್ಲರ್. ಆಯ್ನೆರ್ದವರ ಮಾತೆರ್ನಲ ಹಾಳು ಸ್ಥಿತಿಯಾದ್ ಬುಡ್ತುಂಡು. ಮಾತೆರ್ಲಾ ನಿಕ್ಲೆನ್ ಪತಿತೆರ್ ಪಂದುಲ ಸಹ ಪನ್ಪೆರ್. ಗಾಂಧಿ ಬಾಪೂಜಿಲಾ ಸಹ ಪನೊಂದಿತ್ತೆರ್, ಪತಿತ ಪಾವನ ಬಲೆ. ಪಂಡ ಎಂಕುಲು ಪತಿತಾದುಲ್ಲ ಆಂಡ ಎಂಕುಲು ಪತಿತೆರ್ ಎಂಚಾಪ ಪಂದ್ ಏರೆಗ್ಲಾ ಗೊತ್ತಿಜ್ಜಿ. ಭಾರತಡು ರಾಮರಾಜ್ಯ ಬೋಡು ಪಂದ್ ಇಷ್ಟ ಮಲ್ಪೆರ್ ಆಂಡ ಐನ್ ಏರ್ ಮಲ್ಪೆರ್? ಗೀತೆಡ್ ಬಾಬಾ ಮಾತಾ ಪಾತೆರನು ತೆರಿಪದೆರ್. ಆಂಡ ಗೀತೆದ ಭಗವಂತೆ ನ ಪುದರ್ ಉಲ್ಟಾ ಮಲ್ತುದೆರ್. ನಿಕುಲು ಎಂಚಿನೆನ್ ಮಲ್ತರ್? ಬಾಬಾ ತೆರಿಪೆರ್, ಕ್ರೈಸ್ತನ ಬೈಬಲ್ಡ್ ಪೋಪನ ಪುದರ್ನ್ ಪಾಡುದ್ನೆ ಆಂಡ ಏತೊಂಜಿ ನಷ್ಟ ಆದುಪ್ಪುಂಡು. ಇಂದು ಸಹ ಡ್ರಾಮಾ ಆದುಂಡು. ಬಾಬಾ ಮಲ್ಲ ತಪ್ಪುನು ತೆರಿಪವೆರ್. ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಗೀತೆಡುಂಡು. ಯಾನ್ ನಿಕ್ಲೆನ್ ರಾಜೆರೆರ್ಗ್ಲಾ ರಾಜಾದ್ ಮಲ್ಪುವೆ ಪಂದ್ ಬಾಬಾ ಪನ್ಪೆರ್. ನಿಕುಲೇ 84 ಜನ್ಮನು ಎಂಚ ದೆತೊಂದರ್ ಇಂದೆನ್ ನಿಕುಲು ತೆರಿಯೊಂದಿಜ್ಜಿ. ಎಂಕುಲು ಇಂದೆನ್ ತೆರಿಪವ. ಇಂದು ಒವ್ವೆ ಶಾಸ್ತ್ರೊಡಿಜ್ಜಿ. ಶಾಸ್ತ್ರೊಲಂತೂ ಮಸ್ತ್ ಉಂಡು. ಬೇತೆ ಬೇತೆ ಪದಕುಲುಂಡು. ಗೀತೆ ಒಂಜೆ ಒಂಜೆತ್ತೆ ಗೀತೆ. ಗೀತೆ ಪಂಡ ಗೀತೆ. ಏರ್ ಗೀತೆನ್ ಪನ್ಪೆರೋ ಅಕುಲೇ ಸಾದಿನ್ ತೊಜಿಪವೆರ್. ಯಾನ್ ನಿಕ್ಲೆಗ್ ರಾಜಯೋಗನು ಕಲ್ಪೆರೆ ಕುಡ ಬೈದೆ ಪಂದ್ ಬಾಬಾ ಪನ್ಪೆರ್. ನಿಕಲ್ನ ಮಿತ್ತ್ ಮಾಯೆದ ನಿರೆಲ್ ಬೂರ್ದು ಬುಡ್ತುಂಡು. ಯಾನ್ ಕುಡ ಬೈದೆ. ಗೀತೆಡ್ಲ ಸಹ ಪನ್ಪೆರ್, ಹೇ ಭಗವಂತ ಕುಡ ಗೀತೆನ್ ಪಂಡ್ರೆ ಬಲೆ. ಪಂಡ ಕುಡ ಆ ಗೀತೆದ ಜ್ಞಾನನು ಕೊರ್ಲೆ. ಗೀತೆಡೆ ಈ ಪಾತೆರುಂಡು. ಅಸುರಿ ಸೃಷ್ಟಿದ ವಿನಾಶ ಬೊಕ್ಕ ದೈವಿ ಸೃಷ್ಟಿದ ಸ್ಥಾಪನೆ ಕುಡ ಆಪುಂಡು. ಗುರು ನಾನಕರು ಕುಡ ಆರ್ನ ಸಮಯಡು ಬರ್ಪೆರ್. ಚಿತ್ರೋನ್ಲ ಸಹ ತೊಜಿಪವಡಾಪುಂಡು. ಕೃಷ್ಣಲ ಸಹ ಕುಡ ಅವ್ವೇ ಮೋರ್ ಮುಕುಟಧಾರಿ ಆದುಲ್ಲೆ. ಇಂದು ಮಾತ ರಹಸ್ಯಲು ಗೀತೆಡುಂಡು ಆಂಡ ಭಗವಂತನೇ ಬದಲಾವಣೆ ಮಲ್ತ್ ಬುಡ್ತೆರ್. ಎಂಕುಲು ಗೀತೆನ್ ಒಪ್ಪುಜಿ ಪಂದ್ ಪನ್ಪುಜೆರ್. ಆಂಡ ಐಟ್ ವಾ ಉಲ್ಟಾ ಪುದರ್ನ್ ಮನುಷ್ಯರು ಪಾಡ್ದೆರೋ ಐನ್ ಬಾಬಾ ಬತ್ತುದು ಸೀದಾ ಮಲ್ತುದು ತೆರಿಪವೆರ್. ಪ್ರತಿಯೊರಿ ಆತ್ಮಡ್ಲ ತನ್ನ ತನ್ನನೆ ಆಯ್ನಂಚಿನ ಪಾತ್ರ ನೋಂದಣಿಯಾದುಂಡು ಪನ್ಪುನೆನ್ ಸಹ ತೆರಿಪವೆರ್. ಏರೇ ಅಂಡಲ ಸರಿ ಸಮಾನ ಸಾಧ್ಯ ಇಜ್ಜಿ. ಎಂಚ ಮನುಷ್ಯರು ಪಂಡ ಮನುಷ್ಯರು, ಆತ್ಮ ಪಂಡ ಆತ್ಮ. ಆಂಡ ಪ್ರತಿಯೊಂಜಿ ಆತ್ಮಡ್ಲ ಐತನೆ ಆಯ್ನ ಪಾತ್ರ ಜಿಂಜಿದುಂಡು. ಈ ಪಾತೆರನು ತೆರಿಪವನಂಚಿನಾರು ಮಸ್ತ್ ಬುದ್ಧಿವಂತ ಆದುಪ್ಪೊಡು. ಏರು ಬೇತಕ್ಲೆಗ್ ತೆರಿಪೆರೆ ಸಾಧ್ಯ ಉಂಡು. ಏರು ಸರ್ವಿಸ್ನ್ ಮಲ್ಪುನೆಟ್ ತಿಳುವಳಿಕೆ ಇತ್ತಿನಕ್ಲು ಆದುಲ್ಲೆರ್. ಏರ್ನ ಲೈನ್ ಕ್ಲಿಯರ್ ಆದುಂಡು ಪಂದ್ ಬಾಬಾಗ್ ತೆರಿದುಂಡು. ಏರು ದೇಹಿ ಅಭಿಮಾನಿ ಆದುಪ್ಪೆರ್. ಏರು ಸಹ ಪರಿಪೂರ್ಣ ದೇಹಿ ಅಭಿಮಾನಿಲು ಆದಿಜ್ಜೆರ್. ಇಂದು ಅಂತೂ ಕಡೇಟ್ ತೋಜಿದ್ ಬರ್ಪುಂಡು. ಪರೀಕ್ಷೆದ ದಿನಕುಲು ಕೈತಲ್ ಬನ್ನಗ ಏರ್ ಏರ್ ಉತ್ತೀರ್ಣ ಆಪೆರ್ ಪಂದ್ ತೆರಿಪವೊಲಿ. ಶಿಕ್ಷಕರು ತೆರಿಪವೊಲಿ. ಬೊಕ್ಕ ಜೋಕುಲು ತೆರಿಪವೊಲಿ. ಮುಕುಲು ಮಾತೆರ್ದಲ ತೀಕ್ಷ್ಣ ಆದುಲ್ಲೆರ್ ಅಲ್ಪ ಮೋಸಲ ಆವು. ಮುಲ್ಪ ಅಂತೂ ಈ ಪಾತೆರೊಲು ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಇಂದು ಅಂತೂ ನಾಟಕೊಡು ನೋಂದಣಿ ಆದುಂಡು. ಕಲ್ಪದ ಸುರುಕ್ಕು ಸಹ ಆದಿತ್ತ್ಂಡ್. ಈ ಸತ್ಯ ಸಂಪಾದನೆಡ್ ಲಾಭ ಬೊಕ್ಕ ನಷ್ಟ, ಗ್ರಹಚಾರ ಇಂಚಿನವು ಬರ್ಪುಂಡು. ನಡತೊಂದು ನಡತೊಂದು ಕಾರ್ ತುಂಡಾದುಪ್ಪುಂಡು. ಪುರುಷಾರ್ಥದ ಕಾರ್ ತುಂಡಾಪುಂಡು. ಗಾಂಧರ್ವ ವಿವಾಹನು ಮಲ್ತೊಂದು ಐರ್ದ್ ಬೊಕ್ಕ ಮಾಯೆ ಅಕಲ್ನ ಬುದ್ಧಿನ್ ಒಂಜೇ ಸಾರಿ ಭ್ರಷ್ಟ ಮಲ್ತ್ ಬುಡ್ಪುಂಡು. ಮಾಯೆ ಮಸ್ತ್ ಪ್ರಬಲವಾದುಂಡು. ಬಾಬಾ ಪಾವನ ಮಲ್ಪುನೆಟ್ಟ್ ಪ್ರಬಲ ಆದುಲ್ಲೆರ್. ಆಯನೆರ್ದಾವರ ಅಕ್ಲೆಗ್ ಸರ್ವಶಕ್ತಿವಂತ ಪತಿತ ಪಾವನ ಪಂದ್ ಪನೊಡಾಪುಂಡು. ಮಾಯೆ ಪತಿತ ಆದ್ ಮಲ್ಪುನೆಟ್ಟ್ ಪ್ರಬಲವಾದುಂಡು. ಸತ್ಯಯುಗಟ್ಟು ಮಾಯೆ ಉಪ್ಪುಜಿ. ಅವು ಸಂಪೂರ್ಣ ನಿರ್ವಿಕಾರಿ ಪ್ರಪಂಚವಾದುಂಡು. ಇಂದು ಒಂಜೇ ಸಾರಿ ಮೂಂಕುನು ಪತ್ತುದು ತಿರ್ತ್ ಬೂರ್ಪದ್ ಬುಡ್ಪುಂಡು. ವಿಚ್ಛೇದನ್ಲ ಕೊರ್ಪದ್ ಬುಡ್ಪುಂಡು. ಈತೊಂಜಿ ಮಾಯೆ ಪ್ರಬಲವಾದುಂಡು. ಸರ್ವಶಕ್ತಿವಂತೆ ಪಂಡ್ದ್ ಪರಂಪಿತ ಪರಮಾತ್ಮಗ್ ಪನೊಡಾಪುಂಡು. ಆಂಡ ಮಾಯೆದಾಲ ಕಡಿಮೆ ಇಜ್ಜಿ. ಅರ್ಧಕಲ್ಪ ಐತ ರಾಜ್ಯ ನಡಪುಂಡು. ಇಂದೆನ್ ಏರ್ಲಾ ತೆರಿಯೊಂದಿಜೆರ್. ದಿನ ರಾತ್ರಿ ಏಪಲ ಅರ್ಧ ಅರ್ಧ ಉಪ್ಪುಂಡು. ಬ್ರಹ್ಮನ ದಿನ ಬ್ರಹ್ಮನ ರಾತ್ರಿ ಆಂಡಲ ಸಹ ಸತ್ಯಯುಗಕ್ಕೂ ಲಕ್ಷಾಂತರ ವರ್ಷ, ಕಲಿಯುಗಕ್ಕೂ ಏತೊಂಜಿ ವರ್ಷಳು ಪಂದ್ ಪಂಡ್ದ್ ಬುಡ್ತೆರ್. ಇತ್ತೆ ಬಾಬಾ ತೆರಿಪದ್ ಕೊರ್ಪುನೆರ್ದಾವರ ತೆರಿದ್ ಬರ್ಪುಂಡು. ಇಂದು ಅಂತೂ ಸಂಪೂರ್ಣ ಸತ್ಯವಾದುಂಡು. ಬಾಬಾ ಕುಳುದು ಓದವೆರ್ ಕಲಿಯುಗಟ್ಟು ಮನುಷ್ಯರಿಗೆ ಗೀತೆದ ರಾಜಯೋಗನು ಕಲ್ಪದ ರಾಜರಿಗಳ ರಾಜರಾದು ಮಲ್ಪೆರ್ದಾನೆ. ಎಂಕುಲು ರಾಜಯೋಗನು ಕಲ್ತದ್ ರಾಜರ್ನ ರಾಜರಾಪ. ಈ ರೀತಿ ಏರ್ನ ಬುದ್ಧಿಡ್ಲ ಸಹ ಇಜ್ಜಿ. ಆ ಗೀತೆಲ ಪಾಠಶಾಲೆಡ್ ಮಸ್ತ್ ಜನ ಉಪ್ಪೆರ್. ಆಂಡ ಏರ್ ರಾಜಯೋಗನು ಕಲ್ತದ್ ಏರ್ ರಾಜರ್ನ ರಾಜೆ ಅತ್ತಂಡ ರಾಣಿಯರ ಸಾಧ್ಯ ಇಜ್ಜಿ. ಅಲ್ಪ ರಾಜಾಪುನಂಚಿನ ಒವ್ವೆ ಗುರಿ ಧ್ಯೇಯವಿಜ್ಜಿ. ಎಂಕುಲು ಬೇಹದ್ದ ಬಾಬರ್ದ್ ಭವಿಷ್ಯ ಸುಖತ ರಾಜ್ಯನು ಪಡೆಯರೆ ಓದೊಂದುಲ್ಲ ಪಂದ್ ಪನ್ಪರ್. ಸುರು ಸುರುಕು ಬಾಬನ ಬಗ್ಗೆ ತೆರಿಪದು ಕೊರೊಡು. ಗೀತೆದ ಮಿತ್ತ್ ಮಾತಲ ಆಧಾರಿತವಾದುಂಡು. ಮನುಷ್ಯರಿಗೆ ಸೃಷ್ಟಿಚಕ್ರ ಎಂಚ ತಿರುಗುಂಡು, ಎಂಕುಲು ಒಲ್ಪೊರ್ದು ಬತ್ತ, ಓಡೆಗ್ ಪೋಡಾಪುಂಡು ಇಂದು ಮಾತಲ ಎಂಚ ತೆರಿಪೋನಿ. ಇಂದು ಏರೆಗ್ಲ ಗೊತ್ತಿಜ್ಜಿ. ವಾ ದೇಶೊರ್ದು ಬತ್ತ, ವಾ ದೇಶಗ್ ಪೋಡು ಪನ್ಪುನ ಪದ್ಯಲ ಸಹ ಉಂಡತ್ತೆ. ಕೇವಲ ಗಿಣಿತ ಅಂಚ ಪನೊಂದುಪ್ಪೆರ್. ಏರೆನ್ ಹೇ ಪರಂಪಿತ ಪರಮಾತ್ಮ ಪಂದ್ ಪನ್ಪೆರ್. ಆರ್ ಏರಾದುಲ್ಲೆರ್ ಪನ್ಪುನವು ಆತ್ಮಡುಪ್ಪುನ ಬುದ್ಧಿಗ್ ತೆರಿದಿಜಿ. ಅರೆನ್ ತೂಯರೆ ತೆರಿಯೊನ್ರೆ ಆಪುಜಿ. ಬಾಬಾನ ತೆರಿಪೋನ್ಲ ತೆರಿಯೊನ್ಲ ತೂಪುನವು ಇದು ಆತ್ಮನ ಕರ್ತವ್ಯವಾದುಂಡು. ಎಂಕುಲು ಆತ್ಮಾದುಲ್ಲ ಪರಮಪಿತ ಪರಮಾತ್ಮ ಬಾಬಾ ಎಂಕ್ಲೆಗ್ ಓದಾವೊಂದುಲ್ಲೆರ್ ಪನ್ಪುನೆನ್ ನಿಕುಲು ತೆರಿಯೊಂದರು. ಬಾಬಾ ಬತ್ತುದು ಓದವೆರ್ ಪಂದ್ ಬುದ್ಧಿ ಪನ್ಪುಂಡು. ಒವ್ವೇ ಆತ್ಮನು ಲೆಪ್ಪೆರುಂದಿತ್ತಂಡ ಅಕಲ್ನ ಆತ್ಮ ಬೈದುಂಡು ಪಂದ್ ತೆರಿಯೊನೆರ್. ಆಯನೆರ್ದಾವರ ಯಾನ್ ಆತ್ಮ ಆರ್ ಎಂಕಲ್ನ ಅಪ್ಪ ಪಂದ್ ತೆರಿಯೊಂದರು. ಬಾಬಾರ್ದು ಅವಶ್ಯವಾದ ಆಸ್ತಿ ತಿಕ್ಕುಂಡು. ಎಂಕುಲು ದಾಯೆಗ್ ದುಃಖಿಯಾದುಲ್ಲ. ಮನುಷ್ಯರು ಪನ್ಪೆರ್ ಬಾಬಾ ಸುಖ ದುಃಖನು ಕೊರ್ಪುನಾರಾದುಲ್ಲೆರ್. ಭಗವಂತಗ ನಿಂದನೆ ಮಲ್ತೊಂದುಲ್ಲೆರ್. ಆರ್ ಅಸುರಿ ಅಕುಲು ಅಸುರಿ ಸಂತಾನಾದುಲ್ಲೆರ್. ಕಲ್ಪದ ಸುರುಕ್ಲ ಎಂಚ ಪನ್ತೆರೋ ಅಂಚೆನೆ ಪನ್ಪೆರ್. ನಿಕುಲಿತ್ತೆ ಪ್ರತ್ಯಕ್ಷಡು ಈಶ್ವರ್ಯ ಸಂತಾನಾದುಲ್ಲರು. ಸುರುಕು ನಿಕುಲು ಅಸುರಿ ಸಂತಾನಾದಿತ್ತಾರೆ. ಇತ್ತೆ ಬಾಬಾ ತೆರಿಪೆರ್ ನಿರಂತರ ಏನನ್ನು ನೆನಪು ಮಲ್ಪುಲೆ. ಈ ರಡ್ಡ್ ಶಬ್ದನು ತೆರಿಪದು ಕೊರ್ಪುನವು ಮಸ್ತ್ ಸಹಜವಾದುಂಡು. ನಿಕುಲು ಭಗವಂತನ ಜೋಕುಲಾದುಲ್ಲರು. ಭಗವಂತನೇ ರಚನೆ ಮಲ್ತೆರು. ಅವು ನರಕವಾದುಂಡು ಕೂಡ ಬಾಬನೇ ಸ್ವರ್ಗವಾದ ಮಲ್ಪೆರು. ಬಾಬಾ ಎಂಕ್ಲೆಗ್ ರಾಜಯೋಗನು ಕಲ್ಪದೆರು. ಸ್ವರ್ಗದ ಸ್ಥಾಪನೆ ಮಲ್ತೊಂದುಲ್ಲೆರು. ಎಡ್ಡೆ ವಿಷಯ ಶಿವನು ತೆರಿಯೊಂದಿಜೆರು. ಪ್ರಜಾಪಿತ ಬ್ರಹ್ಮನ್ಲ ರಚನೆ ಮಲ್ಪುನಂಚಿನಾರು ಆ ಬಾಬಾದುಲ್ಲೆರು. ಆಂಡ ಬಾಬಾ ಬ್ರಹ್ಮನ ಮುಖಾಂತರ ಕಲ್ಪವೆರು. ಇತ್ತೆ ಶೂದ್ರವರ್ಣ ಉಂಡು. ಎಂಕ್ಲು ಬ್ರಾಹ್ಮಣರೆರ್ದ್ ದೇವತಾ ಕ್ಷತ್ರಿಯಾಪ ಇಜ್ಜಿ ಬಂದಿತ್ತಂಡ ವಿರಾಟ ರೂಪನು ದಾಯೆಗ್ ತೋಜಿಪಾವಡಾಪುಂಡು. ಚಿತ್ರಲ ಸರಿಯಾದುಂಡು. ಆಂಡ ತೆರಿಯೊನ್ರೆ ಸಾಧ್ಯ ಇಜ್ಜಿ. ಶೂದ್ರೆರೆನ್ ಬ್ರಾಹ್ಮಣೆಯಾದ ಏರು ಮಲ್ಪೆರು. ಪ್ರಜಾಪಿತ ಬ್ರಹ್ಮ ಅವಶ್ಯವಾದ ಬೋಡು. ಅರೆನ್ ಎಂಚ ದತ್ತು ಮಲ್ಪೊಡಾಪುಂಡು. ಬೇರೆ ಎನ್ನ ಸ್ತ್ರೀ ಪಂದ್ ನಿಕುಲು ಪನ್ಪರು. ತನ್ನ ಸ್ವಂತ ಅದು ಎಂಚ ಮಲ್ತೊಂದೆರು. ಐನೆರ್ದಾವರ ಬೇರೆನ್ ದತ್ತು ಮಲ್ತೊಂದೆರು. ಬಾಬಾ ತೆರಿಪೆರು ಎಂಕ್ಲೆಗ್ಲ ಸಹ ಮಾತಾಪಿತೆರು ಪಂದ್ ಪನ್ಪೆರು. ಯಾನಂತೂ ಅಪ್ಪಾದುಲ್ಲೆ ಎನ್ನಕ್ಲೆನ್ ಎನ್ನಲೆನ್ ಒಲ್ಪೊರ್ದು ಕನಪುನಿ. ಐನೆರ್ದಾವರ ಬೆರಡ ಪ್ರವೇಶ ಮಲ್ತದ ಬೇರ್ನ ಪುದರ್ನ ಬ್ರಹ್ಮ ಪಂದ್ ದೀಪೆ. ಸ್ತ್ರೀನ್ ದತ್ತು ಮಲ್ಪೊಡಾಪುಂಡು. ಎಂಚ ಲೌಕಿಕ ಬಾಬಾ ಸ್ತ್ರೀನ್ ದತ್ತು ಮಲ್ತೊಂದು ಕುಕವಂಶಾಲಿನ ರಚನೆ ಮಲ್ಪೆರು. ಬಾಬಾ ಬೆರಡ ಪ್ರವೇಶ ಮಲ್ತದ ಬೇರೆನ ದತ್ತು ಮಲ್ತೊಂದು ಬೇರನ ಮುಖದ ಮೂಲಕ ಪಂಡ ಬಾಯ್ದ ಮೂಲಕ ಮುಖವಂಶಾಲಿಯಾದ ಮಲ್ತೊಂದೆರು. ಎಂಕುಲು ಬ್ರಾಹ್ಮಣ ಬ್ರಾಹ್ಮಣಿಯಾದುಲ್ಲ ಪಂದ್ ನಿಕುಲು ಪನ್ಪರ್. ಇಂಬೆರ್ನ ಪುದರ್ ಬ್ರಹ್ಮ ಆದುಂಡು. ಬ್ರಹ್ಮ ಏರ್ನ ಮಗೆ? ಶಿವಬಾಬನ ಮಗೆ. ಬ್ರಹ್ಮನ್ ಏರ್ ದತ್ತು ಮಲ್ತೊಂದೆರ್. ಬೇಹದ್ದ್ ದ ಬಾಬಾ ದೃಷ್ಟಾಂತ ಅಂತೂ ಮಸ್ತ್ ಎಡ್ಡೆ ಆದುಂಡು. ಆಂಡ ಏರ್ನ ಬುದ್ಧಿಡ್ ಕುಲ್ಲುಂಡೋ ಅಕುಲು ತೆರಿಪದ್ ಕೊರ್ರೆ ಸಾಧ್ಯ. ಏರ್ನ ಬುದ್ಧಿಡ್ ಕುಲ್ಲುಜೋ ಅಕುಲು ತೆರಿಪದ್ ಕೊರ್ರೆ ಬರ್ಪುಜಿ. ಲೌಕಿಕ ಬೊಕ್ಕ ಪಾರಲೌಕಿಕ ಬಾಬಾ ಅಂತೂ ಉಲ್ಲೆರತ್ತೆ. ಅಲ್ಪ ಸ್ತ್ರೀನ್ ದತ್ತು ಮಲ್ತೊಂದು ಎನ್ನಾಲ್ ಪಂದ್ ಪನ್ಪೆರ್. ಬಾಬಾ ಇಂಬೆರೆಡ ಪ್ರವೇಶವಾದ್ ದತ್ತು ಮಲ್ತೊನುವೆರ್. ಯಾನ್ ನಿರಾಕಾರ ಆದುಲ್ಲೆ. ಇಂಬೆರ್ನ ಆಧಾರನು ದೆತೊನೊಂದುಲ್ಲೆ ಬೊಕ್ಕ ಇಂಬೆರ್ನ ಪುದರ್ನ್ ಬದಲಾವಣೆ ಮಲ್ಪುವೆ ಪಂದ್ ಸ್ವಯಂ ಬಾಬಾನೆ ಪನ್ಪೆರ್. ಒಂಜೇ ಪುದರ್ ಸಮಯಡ್ ಏತೊಂಜಿ ಜನಕ್ಲೆನ ಪುದರ್ನ್ ದೀಪುನಿ. ಪುದರ್ದ ಪಟ್ಟಿಲ ಸಹ ನಿಕಲ್ನ ಕೈತಲ್ ಉಂಡು. ಪ್ರದರ್ಶನಡ್ ಪುದರ್ದ ಪಟ್ಟಿನ್ ತೋಜಿಪಾವೊಡು. ಬಾಬಾ ಎಂಚ ಒಂಜೇ ಸಮಯಡ್ ಪುದರ್ ದೀತೆರ್. ಬಾಬಾ ಎಂಗ್ನನ್ ತನ್ನ ಸ್ವಂತ ಆದ್ ಮಲ್ತೊಂದು ಪುದರ್ನ್ ಬದಲಾವಣೆ ಮಲ್ತೆರ್. ಅರೆನ್ ಭೃಗು ಋಷಿ ಪಂದ್ ಪನೊಡಾಪುಂಡು. ಜನ್ಮ ಪತ್ರಿಕೆಲ ಭಗವಂತನ ಕೈತಲ್ ಉಂಡು. ಅದ್ಭುತವಾಯಿನ ಪುದರುಲುಂಡು. ಇತ್ತೆಂತು ಮಾತೆರ್ಲಾ ಇಜ್ಜಿ. ಕೆಲವೆರ್ ಆಶ್ಚರ್ಯವಾದಿತ್ತುದು ಐರ್ದ್ ಬೊಕ್ಕ ಬಲ್ತು ಪೋಪೆರ್. ಇನಿ ಉಪ್ಪೆರ್ ಎಲ್ಲೆ ಇಪ್ಪುಜೆರ್. ನಂಬರ್ ಒನ್ ಶತ್ರು ಕಾಮ ವಿಕಾರವಾದುಂಡು. ಈ ಕಾಮ ವಿಕಾರ ಮಸ್ತ್ ಸತಾಯಿಸವುಂಡು. ಐತ ಮಿತ್ತ ವಿಜಯ ಗಳಿಸವೊಡು. ಗೃಹಸ್ಥ ವ್ಯವಹಾರಡು ಜೊತೆಟೇ ಇತ್ತೊಂದು ಕಾಮ ವಿಕಾರದ ಮಿತ್ತ್ ಜಯ ಗಳಿಸವೊಡು. ಇಂದು ಆದುಂಡು ಪ್ರತಿಜ್ಞೆ. ನಿಕಲ್ನ ವೃತ್ತಿನ್ ತೂವೊನೊಡಾಪುಂಡು. ಕರ್ಮೇಂದ್ರಿಯೊಡು ವಿಕರ್ಮನು ಮಲ್ಪೆರೆ ಬಲ್ಲಿ. ಬಿರುಗಾಳಿ ಅಂತೂ ಮಾತೆರೆಗ್ಲಾ ಬರ್ಪುಂಡು. ಇಂದೆಟ್ ಪೋಡ್ಯೆರೆ ಬಲ್ಲಿ. ಮಸ್ತ್ ಜೋಕುಲು ಬಾಬಾನ ಈ ವ್ಯಾಪಾರನು ಮಲ್ಪೊಲಿ ಪಂದ್ ಅತ್ತಂಡ ಬೊರ್ಚೆ ಪಂದ್ ಕೇನುವೆರ್. ಬಾಬಾ ಯಾನ್ ಈರ್ನ ವ್ಯಾಪಾರನು ವ್ಯವಹಾರನು ಪಂಡ ಬಾಬಾ ಪನ್ಪೆರ್ ಯಾನ್ ನಿಕಲ್ನ ವ್ಯಾಪಾರ ವ್ಯವಹಾರನು ಮಲ್ಪ ತೂಯರೆ ಬೈದೇನೆ ಪಂದ್ ಬರಪೆರ್. ಯಾನ್ ಓದೇರೆ ಶಿಕ್ಷಕ ಆದುಲ್ಲೆ. ನಿಕಲ್ನ ವ್ಯವಹಾರದ ಪಾತೆರನು ದೇಗ್ ಕೇನುವರು. ಯಾನಂತೂ ರಾಜಯೋಗನು ಕಲ್ಪವೆ. ರುದ್ರ ಯಜ್ಞದ ಗಾಯನ ಉಂಡು. ಕೃಷ್ಣ ಯಜ್ಞ ಅತ್ತ್. ಬಾಬಾ ಪನ್ಪೆರ್ ಲಕ್ಷ್ಮೀ ನಾರಾಯಣರಡ ಈ ಸೃಷ್ಟಿ ಚಕ್ರದ ಜ್ಞಾನನೇ ಇಜ್ಜಿ. ಒಂಜಿ ವೇಳೆ ಎಂಕುಲು 14 ಕಲೆರ್ದ್ ಕೂಡ 14 ಕಲೆತಾಕುಲು ಆಪ ಪಂದಿತ್ತುಂಡ ತೆರಿದಿನೇ ಆಂಡ ಅಕಲೆಗ್ ರಾಜ್ಯದ ನಶೆತ ನಶೆ ಬಲ್ತುದು ಪೋದು ಬುಡ್ಪುಂಡು. ಅಲ್ಪ ಸದ್ಗತಿ ಉಪ್ಪುಂಡು. ಸದ್ಗತಿದಾತ ಒರಿಯೇ ಆದುಲ್ಲೆರ್. ಆರೇ ಬತ್ತುದು ಯುಕ್ತಿನ್ ತೆರಿಪವೆರ್. ಬೇತೆ ಏರ್ಲ ಸಹ ತೆರಿಪಾಯೆರೆ ಸಾಧ್ಯ ಇಜ್ಜಿ. ಸುರು ಸುರುಕು ಈ ಪಾತೆರೊನು ಕೇಂದ್ ಕಾಮ ಮಹಾಶತ್ರುವಾದುಂಡು ಪಂದ್ ಏರ್ ಪನ್ಪೆರ್ ಪಂದ್ ಇನಿಲ ಇಂದುಲ ಪನ್ಪೆರ್. ವಿಕಾರಿ ಬೊಕ್ಕ ನಿರ್ವಿಕಾರಿ ಪ್ರಪಂಚ ಉಂಡು ಪಂದ್ ಭಾರತೊಡೇ ರಾವಣನ್ ಪೊತ್ತವೆರ್. ಸತ್ಯಯುಗೊಟ್ಟು ಪೊತ್ತವೆರ್ ದಾನೆ. ಒಂಜಿ ವೇಳೆ ಅನಾದಿ ಪಂಡ ಸತ್ಯಯುಗೊಟ್ಲ ಸಹ ದುಃಖನೇ ದುಃಖ ಉಪ್ಪುಂಡು ಐನೆರ್ದಾವರ ಐನ್ ಸ್ವರ್ಗ ಪಂದ್ ಎಂಚ ಪನ್ಪುನು. ಈ ಪಾತೆರೊನು ತೆರಿಪಾವೊಡು. ಪ್ರತಿ ಒರಿಯನ ಪುರುಷಾರ್ಥಲ ಅಕಲ್ನಕ್ಲನೆ ಆದುಂಡು. ಏರ್ ಎಡ್ಡೆ ಪುರುಷಾರ್ಥ ಮಲ್ಪೆರ್ ಪನ್ಪುನ ತೆರಿದು ಬರ್ಪುಂಡು. ಸಂಪೂರ್ಣ ಅಂತೂ ಏರ್ಲಾ ಆದಿಜ್ಜೆರ್. ಸತೋ ರಜೋ ತಮೋ ಅಂತೂ ಉಪ್ಪುವೆರ್. ಪ್ರತಿ ಒರಿಯನ ಬುದ್ಧಿಲ ಬೇತೆ ಬೇತೆಯಾದುಂಡು. ಏರ್ ಶ್ರೀಮತದ ಲೆಕ್ಕ ನಡಪುಜೆರೋ ಅಕುಲು ತಮೋ ಪ್ರಧಾನ ಬುದ್ಧಿ ಆದುಪ್ಪುಂಡು. ಅಕಲೆನ್ ವಿಮೆ ಮಲ್ತೊನೊಜಿ ಪಂದಿತ್ತುಂಡ ಭವಿಷ್ಯದ 21 ಜನ್ಮೊಲೆಗ್ ಎಂಚ ತಿಕ್ಕುಂಡು. ಸಯ್ಯೋಡಾಪುಂಡು ಐನೆರ್ದಾವರ ದಾಯೆಗ್ ವಿಮೆ ಮಲ್ಪೆರೆ ಬಲ್ಲಿ. ಮಾತಲ ಅಕಲ್ನನೆ ಆದುಂಡು. ಅಕುಲೆ ಆರೇ ಪಾಲನೆ ಮಲ್ಪೆರತ್ತೆ. ಕೆಲವೆರ್ ಮಾತೆರ್ಲ ಕೊರ್ಪೆರ್ ಆಂಡ ಸರ್ವಿಸ್ ಮಲ್ಪುಜೆರ್. ಎಂಚಿನ ಕೊರ್ಪೆರೋ ಐನ್ ತಿನ್ನೊಂದುಪ್ಪೆರ್. ಐನೆರ್ದಾವರ ಜಮ ಎಂಚ ಆಪುಂಡು. ಎಂಚಿನಲ ಆಪುಜಿ. ಸೇವೆದ ಪ್ರಮಾಣ ಬೋಡಾಪುಂಡು. ಏರ್ನ ಮಾರ್ಗದರ್ಶಕ ಆದ್ ಬರ್ಪೆರ್ ಪಂದ್ ತೂವೊಡಾಪುಂಡು. ಪೊಸ ಬೀಕೆರ್ಲ ಸಹ ಸೇವಾ ಕೇಂದ್ರನ್ ಓಪನ್ ಮಲ್ಪೆರ್. ಅಕಲೆಗ್ಲ ಅವಕಾಶನ್ ಕೊರೊಡಾಪುಂಡು. ಈ ಜ್ಞಾನಲ ಮಸ್ತ್ ಸಹಜವಾದುಂಡು. ವಾನಪ್ರಸ್ಥದಕಲೆಗ್ಲ ತೆರಿಪಾಲೆ. ವಾನಪ್ರಸ್ಥ ಸ್ಥಿತಿ ಏಪ ಆಪುಂಡು. ಅಪಗ ಬಾಬಾನೇ ಮಾರ್ಗದರ್ಶಕ ಆದ್ ಮಾತೆರ್ನಲ ಲೆತೊಂದು ಪೋಪೆರ್. ಬಾಬಾನೇ ಕಾಲರ ಕಾಲ ಆದುಲ್ಲೆರ್ ಪನ್ಪುನವು ಸುರುಕು ತೆರಿದಾರ್. ಎಂಕುಲು ಖುಷಿರ್ದ್ ಬಾಬಾನ ಜೊತೆಟೇ ಪೋಡು ಪಂದ್ ಇಷ್ಟ ಮಲ್ಪುವ. ಗೀತೆದ ಭಗವಂತೆ ಏರ್. ಇಂದೆನ್ ಏರ್ ರಚನೆ ಮಲ್ತೆರ್. ಸುರು ಸುರುಕು ಮುಖ್ಯವಾಯಿನ ಈ ಪಾತೆರೊನು ದೆತೊನ್ಲೆ. ಲಕ್ಷ್ಮೀ ನಾರಾಯಣೆರೆಗ್ ರಾಜಯೋಗನು ಏರ್ ಕಲ್ಪಯೆರ್. ಅಕಲ್ನಲ ಸಹ ರಾಜಧಾನಿ ಸ್ಥಾಪನೆಯಾವೊಂದುಂಡು. ಬೇತೆ ಏರ್ಲ ಸ್ಥಾಪನೆ ಮಲ್ಪೆರೆ ಬರ್ಪುಜೆರ್. ಬಾಬಾನೇ ರಾಜಧಾನಿನ್ ಸ್ಥಾಪನೆ ಮಲ್ಪೆರೆ ಬರ್ಪೆರ್. ಮಾತಾ ಪತಿತೆರೆನ್ ಪಾವನ ಆದ್ ಮಲ್ಪೆರ್. ಇಂದು ವಿಕಾರಿ ಪ್ರಪಂಚವಾದುಂಡು. ಅವು ನಿರ್ವಿಕಾರಿ ಪ್ರಪಂಚ. ರಡ್ಡೆಟ್ಲ ನಂಬರ್ ವಾರ್ ಪದವಿಲುಂಡು. ಏರ್ ಶ್ರೀಮತದ ಲೆಕ್ಕ ನಡಪೆರೋ ಅಕಲ್ನ ಬುದ್ಧಿಡೇ ಈ ಜ್ಞಾನ ಕುಲ್ಯರೆ ಸಾಧ್ಯ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ. ಕಳೆದು ಕಳೆದ್ ಪೋದು ತಿರ್ಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತಾ ಬಾಪ್ದಾದನ ನೆನಪು, ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆಡ್ದು ನೆನಪು, ಪ್ರೀತಿ ಬೊಕ್ಕ ನಮಸ್ತೆ, ನಮಸ್ತೆ, ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಬುದ್ಧಿದ ಲೈನ್ ಸದಾ ಸ್ಪಷ್ಟವಾದುಪ್ಪಡ್. ಇಂದೆಕಾದ್ ದೇಹಿ ಅಭಿಮಾನಿಯಾದುಪ್ಪೊಡು. ಸತ್ಯ ಸಂಪಾದನೆಡ್ ಮಾಯೆ ಒವ್ವೆ ಪ್ರಕಾರದ್ದು ನಷ್ಟ ಮಲ್ಪೆರೆ ಬಲ್ಲಿ ಈ ಎಚ್ಚರಿಕೆ ಇಪ್ಪೊಡು. ಕರ್ಮೇಂದ್ರಿಯಡ್ದು ಒವ್ವೆ ವಿಕರ್ಮನು ಮಲ್ಪೆರೆ ಬಲ್ಲಿ. ವಿಮೆ ಮಲ್ತಿ ಬೊಕ್ಕ ಸರ್ವಿಸ್ನ್ಲಾ ಸಹ ಮಲ್ಪೊಡು. ವರದಾನ, ಮಾಯೆನ್ ಶತ್ರು ಪಂದ್ ತೆರಿಯುನ ಬದಲು ಪಾಠ ಕಲ್ಪುನಂಚಿನ ಸಹಯೋಗಿ ಪಂದ್ ತೆರಿದು ಏಕರಸವಾಪುನಂಚಿನ ಮಾಯಾಜೀತ್ ಭವ. ಮಾಯೆ ಬರ್ಪುನನೇ ನಿಕಲೆಗ್ ಪಾಠ ಕಲ್ಪರೆಗಾದ್. ಆಯ್ನೆರ್ದಾವರ ಗಾಬರಿ ಆವೊಡ್ಚಿ. ಪಾಠ ಕಲ್ಪುಲೆ. ಕೆಲವೊಂದ್ಸರಿ ಸಹನಶೀಲತೆದ ಪಾಠ, ಕೆಲವೊಂದ್ಸರಿ ಶಾಂತ ಸ್ವರೂಪಾಪುನಂಚಿನ ಪಾಠ ಪಕ್ಕ ಮಲ್ಪೆರೆಗಾದೆ ಮಾಯೆ ಬರ್ಪುಂಡು. ಆಯ್ನೆರ್ದಾವರ ಮಾಯೆನ್ ಶತ್ರುದ ಬದಲಾದ ನಿಕಲ ಸಹಯೋಗಿ ಪಂದ್ ತೆರಿಲೆ. ಅಪಗ ಗಾಬರಿಯಾದ್ ಸೋಲುಜರ್, ಸೋಪುಜರ್. ಪಾಠ ಪಕ್ಕ ಮಲ್ಪುಲೆ. ಅಂಗಧನ ಸಮಾನ ಅಚಲಾದ್ ಬುಡ್ಪರ್. ಏಪಲ ಸಹ ಬಲಹೀನ ಆದ್ ಮಾಯೆಗ್ ಆಹ್ವಾನ ಮಲ್ಪೊಡ್ಚಿ. ಅಪಗ ಅವು ನಿಕ್ಲೆರ್ದ್ ವಿದಾಯ ದೆತೊನುಂಡು. ಸ್ಲೋಗನ್, ಪ್ರತಿ ಸಂಕಲ್ಪಡ್ಲಾ ದೃಢತೆ, ಮಹಾನತೆ ಉಪ್ಪಡ್. ಅಪಗ ಸಫಲತೆ ತಿಕ್ಕೊಂದುಪ್ಪುಂಡು. ಅಚ್ಚಾ, ಓಂ ಶಾಂತಿ.